ಗೋಶಿಣ್ಯಾ ಬತ್ತೊಡೆ ನೀರೇ ಪತ್ತೊಂಪೋಪರಾ. ಹಾ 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 ಪಕ್ಕಿಗ್ದಾಲ ಹೊಡಿಯು ಜಾನ್ ನೀರು ಸರ್. ಸಾನ್ ಬಾಬು ಫಸ್ಟ್ ಸೆಟ್ ಮಾಡ್ಕೊಂಡು to you, happy birthday to you. ಸಿರ್ಲಾಗಿದೆ ಡಬ್ಬೆ ನರ್ಸ್ ಹೊಡೆದ ಡಬ್ಬೆ ಪತ್ತೊಂದು ಹ್ಯಾಪಿ ಬರ್ಡೇ ಕಿಸಾನ್. Hi lovers family guys, good morning ಮಾತಾಡಿಲ್ಲ ಇಂಥ ವ್ಲಾಗ್ ನಿಕ್ಲೆ ಗೊತ್ತಿಪ್ಪುಂಡು daily routine vlog ಅತಿ ಸಣ್ಣ. ನಾನು next the vlog ಇಂಕುಲ್ outdoor O cooking ಮಂತಂಡೆ ಎಡ್ಡೆ ಅಂತ ಬಂದು ನಿಕಲ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ನಾನು ನೆಕ್ಸ್ಟ್ ವಿಡಿಯೋ ಅವೇ ಬರ್ಪುಂಡು. ನಿಕ್ಕಲ್ಲಿ ಸಾನ್ವಿನೊಟ್ಟಿಗೆ ನಾನು ಓ type the food ನಂಜಿ prepare ಮನ್ಪುಡು ಬಂದು ಕಮೆಂಟ್ ಬಾಕ್ಸ್ ಪಾಡ್ಲೆ. ಅತಿ ಸಣ್ಣ ಆವತ್ತೆ ಮನ್ಪುಗತ್ತೆ ನಮ್ಮ ರೆಡಿ ಇಲ್ಲ ತೀರು. ಹಾಯ್ ಬನ್ನಿ ನಮ್ಮ ಗೈಸ್ ನಕ್ಲಿಗೆ ಹಾಯ್ ಹೀರ್ದ ಯೋಚನೆ ಮನ್ಪುನು ಯೋಚನೆ. She remote ice cream remote she ನಾವೆಕ್ಕದಲ್ಲಿ ಇರಾಗ ice cream body ಏತ್ body ice cream board ಒಂದು ಡ್ಯಾನ್ಸ್ ಮನ್ಪುಡು ಮನ್ಪೋರ ಮನ್ಪೋರ ಮನ್ಪುಗ ಬಲಿ. ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ್ಲ ಡ್ಯಾನ್ಸ್ ಅನ್ಪ್ಲೆ. ಹಾ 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 ತಿರುಗ್ಲೆ. ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ್ಲ ಎಕ್ಕ ಸಕ್ಕ ಓ ಎಕ್ಕ ಸಕ್ಕ ರಿಮೋಟ್ ದಾರಿ ಇಂಡಿಯಾ ಎಂಕೆಲ್ಲ ರಿಮೋಟ್ ದಾರಿ ಇಂಡಿ ತುಲೆ ಎಡ್ಡೆ ಹೊಡಿತ ಜನರ ಪೇರು ದರ್ತಾರತ ದರ್ತಾರತ. ಹಾ ಇತ ಜನರ ಪೇರು ದಾದನ್ ಪೋರಿತ ದಾದನ್ ಪುನಿತ ಕಾಟುಂದಿಯಾರ ಪೂಜೆ ಈರೇತದೆ ತಿನ್ ಪೂರ. ಅಲ್ಲ ತುಲೆ ಹೆಂಗಲ್ಲ ಸಾನ್ ಬಾಬಾ ತೂಲೆ ಡ್ಯಾನ್ಸ್ ಅನ್ಪುರ ಎಂಚ ಡ್ಯಾನ್ಸ್ ಅನ್ನ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ್ಲ ಎಂಚಿನ ಎಂಚಿನ ದಿದ್ದಕ್ಕುನ್ ಸಾನು. ಮೊರಡಿ ನಮ್ಮ ಇಲ್ಲ ಬರೋತ್ತಾರೆ ಮನ್ನಾಗ ಮಸ್ತ್ ಬಾಟಲ್ಸ್ ಪೂರ ತಿಕ್ಕುತ್ತಾನೆ ಗೈಸ್. ಅಂಚಾದ ಬಾಟಲ್ಸ್ ಪೂರ ನಮ್ಮ ಮನಿ ಪ್ಲಾಂಟ್ ಪೂರ ದೀತ ಎಂಕುಲು ನೀರ್ ದುಲೈ. ಸೊ ನೀರ್ ದುಲೈ ಜೀವ ಪತ್ತುಣಿಗೆ ಅಂಚಾದ ಸನ್ ಬಾಬಾ ತುಲಿ ಸ್ಪ್ರೇ ಮಂತೊಂದು ಇರ್ತುಲಿ ಎಂಚ ಸ್ಪ್ರೇ ಮಂತನು ಸನೋ ಅಲೆ ತುಲಿ ಏತ್ ಶೋಕ್ ಆತಂಡಿ ಯಾ ಬಾಬಾ ಸನೋ ತೀರೆ ಪುಣ ತೀರೆ ಪೂರ ಇಂಚ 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 ಪೂರ ಪಾಡು ಇಂದೆ. ಹಾ ಪಾಡ್ಲಿ ತುಲಿ ಖುಷಿ ಆಪುಂಡೆ ಅಂದೆ ಮುಲ್ಲುಂಡು ಬಲೆ. ಈ ಸೈಡ್ಲ ದೀತ ತುಲೆ ಈ ಸೈಡ್ಲ 4 ಬಾಟಲ್ ದೀತ ಎಂತ ತಯಾರಾಟವನು ಅದಕ್ಕೆ ಊರು ಜಪ್ಪೆ. ನಾನು ಈಗ ಜುಗಾಡ್ ಮಾಡ್ತೀತಾನ ಮಿತ್ತು ಪೋರೆ. ಹಾ ಆಯ್ತು ಚೇರ್ದು ಮಿತ್ತು ಬೋಲೆ ಚೇರ್ದು ಮಿತ್ತು ಪೋಡತೆ chair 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 ಉಂಡು ಚೇರ್ ಕುಲ್ಲುನ ಅಜ್ಜ ಕುಲ್ಲುನ ಚೇರ್ ಉಂಡು ಅವಳು ಪಿರೋಡು ತುಲಿರ್ನ. ಹಾ ಬಲೆ ಆಯ್ತು ಬಾ ಸಣ್ಣ ಬಾಬಾ ಐಕ್ಲ ಸ್ಪ್ರೇ ಹಾಕೊಂಡ್ರೆ ಎಂಚಿನ ಬಾಟ್ಲಿಗೆ ಸ್ಪ್ರೇ ಹಾಕೊಂಡ್ರೆ ಮಿತ್ತು ಮಿತ್ತು ಗಿಡಕ್ಕೆ ಶೂಟ್ ಮಾಡ್ನ ಇರು shoot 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 ಮಾಡ್ಲಿ ಅಲ್ಲ. ಅಯ್ಯಯ್ಯೋ ಸಣ್ಣ ಖುಷಿ ಆಗ್ಬಿಡಿ ಸಣ್ಣ ಅಂದ ಇರೊಂದು ಬೇಲೆ ಮಲ್ಪೋರ ಒಂದು ಬೇಲೆ ಮಲ್ಪೋರ ಗೋಡಿಗೆ ನೀರು ಬಟ್ ಗೋಡಿಗೆ ಏನಕ್ಕೆ ನೀರು ರಟ್ಟವನು ಯಾವ ಇನಿಕ್ ಯಾವ ಇನಿಕ್ ಯಾವ ನಾನು ಎರಡು ಕನಗನ ಪೋಯ್ ಹೆಂಗಲ್ಲ ಸಾನ್ ಬಾಬಾಗೆ ಅಂತ ಆಯ್ಗಂಡಲ್ಲ ನೀರು ಸ್ಪ್ರೇ ಮಂತ್ ನಾವು ಕೊಡ್ತೇನೆ ಗೊತ್ತು ಜಿ ಇಡೀ ಕೈತೆ ಇಲ್ಲ ಇಡೀಕ ಪಾಡೊಂದಿಲ್ಲ ಹೇಳ್ತಲೆ ಪೂರ ಗಿಡಕ್ಲ ಪಾಡ್ನ ಆರ್ನೇ ಉಸ್ತುವಾರಿ ಅಜರ್ನೊಟ್ಟು ಗೀರ್ಲ ಪಾಡ್ಲೆ ನನ್ನ ಬಯ್ಯನಾಗ ಅವೇ ಅವತ್ತೆ ಸನ ಅಜರ್ನೊಟ್ಟು ಗೀರ್ಲ ಪಾಡುವಾರ ಗಿಡಕ್ಕೆ ನೀರು ಹಾ ಪಾಡುವಾರ ಏ ದರ್ಪರ ತೀರುಜಿ ಮೇಡಮ್ ಪಾತಿರ್ಲಿ ಮೇಡಮ್ ಏ ಮೇಡಮ್ ಸನು ಮೇಡಮ್ ಹಲೋ ಪಾತಿರ್ಲಿ ಶಕ್ ಕೆಮರಾಗ ನೀರು ರಟ್ಟಾಯ್ನಲ್ಲ ಕೆಮರಾಗ ದಾರಿ ನೀರು ರಟ್ಟಾಯ್ನಿ ಅಂದ ಅಂದ ಅಲ್ಲ ಅಲ್ಲ ಪೋಖ್ರಿ ಮನ್ ಬರಬಲ್ಲಿ ಪೋಖ್ರಿ ಮನ್ ಬರಬಲ್ಲಿ ಹಾಂ ಪೋಖ್ರಿ ನಾವು ಚಾನು ಅಪ್ಪಣ ದೇತಾನೆ ಅಮ್ಮ ಅಮ್ಮ ದೇತಾನೆ ರೇ. ಹಾಂ ಕಲರ್ಸ್ ಬರೋ ಪನ್ನೆ ತುಕ ಕಲರ್ ಒಂದು ಕಲರ್ ರೆಡ್ ಹಾ ಬೊಕ್ಕ ಒಂದು ಒಂದು ಪರ್ಪಲ್ ಪರ್ಪಲ್ ಪನ್ನೆ ಪರ್ಪಲ್ ಪನ್ನೆ ಅಲ್ಲ ಅವು ಬರಬನ ಯಾರು ಬಾ ಹೆಂಗ್ ಬಚ್ಚಿನ ಗೈಸ್ ಅವಳು ತೊಂದು ತೊಂದು ಆರೆಗ್ ನಲ್ಲ ಬಚ್ಚಿದೆ ಜಿ ಅವಳು ನಲ್ಲ ಪಾಡೊಂದಿಲ್ಲ. ಏ ಸಾನು ಎಂಚ ಈ ಬಯ್ಯ ಮುಟ್ಟ ನೀರೇ ಪಾಡುವಾರ ಹಾ ಏ ಅಮ್ಮ ಕುರ್ಚಿ ಅಮ್ಮ ಕುರ್ಚಿ ಸಾನು ಪೋಖ್ರಿ ಪೋಖ್ರಿ ಯಾ ಗೋಲಿ ಗೋಲಿ ತಾನಿಜ್ಜಿ ಗೋಲಿ ಹೋಲಿಗೆ ಗೋಲಿ ಬಂದಿಂಗಲ್ಲ ಸಾನ್ ಬಾಬಾ ಅತ್ತ ಗೋಲಿ ಗೋಲಿ ಆ ಜನಗಡ್ಡೆ ಕನ್ಪೈತ ಪಂಡ ಕನ್ನಡ ಕನ್ಪ ಕನ್ಪೆ ಕನ್ಪೆ ಪೊಲೆ ದೊಡ್ಡ ಪನ್ನಿ ನೀರು ಸ್ಪ್ರೇ ಮನ್ಪುಗ ಪನ್ನಿ ದೊಡ್ಡನ್ಲೆ ತಂಬಲಿ ದೊಡ್ಡನ್ಲೆ ತಾಲೆ ಪೊಲೆ ಪೈಪ್ ಕಂತಿನಿತ್ತೆ. ಆ ಪೈಪ್ ದೇಗಂತೀನಿ ಸಾನು ಅದೇ ಪೈಪ್ ದೇಗನತಿ ನೀರು ಅಜ್ಜನ ಗಡ್ಡ ಕನ್ನಡ ಇತ್ತೆ ಕನ್ನಡ ಅಜ್ಜನ ಗಡ್ಡ ಅಲ್ಲ ನೀರ್ಲ ಬತ್ತನ ಲೈಟ್ ಅಜ್ಜನ ಎರ್ಪೇರು ಹೆಂಗ್ ಗೊತ್ತಜ್ಜಿ ಶಾನು ಅಜ್ಜನ ಎರ್ಪೇರು ದಾದಿ ದೂರ ಪೋಯಿ ದಾದಾ ನೀರ್ ಚಾಲು ನೀರ್ ಮಲ್ಪ್ಲೆ ನೀರ್ ಮಲ್ಪ್ಲೆ ನೀರ್ ಮಲ್ಪ್ಲೆ ಹಾ ಇದೆಯಾ ದಾದಾ ಇದೆಯಾ ಹೌದೇ ಟಿ ಶರ್ಟ್ ಮನ್ಪದ ದಾಲೆಜ್ ಅಮ್ಮ ಪೀಸ್ ದಾಲೆಜ್ ಕೈ ಮುಗಿದ್ಕೇನು ಕೈ ಮುಗಿದ್ಕೇನು ಕಣ್ಣು ಮುಚ್ಚಿಲಿ ಕಣ್ಣು ಮುಚ್ಚಿಲಿ ಓ ಎಡ್ಜಿ ದಾಯಿ ಪರತಂಗಿಯಾ ಯೂತು ಶೋಕು ತಂಗಿ ಪರತಂಗಿಯಾ ಗೈಸುಲೆ ಏನಿ ನಮ್ಮ ನಟ್ಸ್ ಪೌಡರ್ ಅವನುಂಟು ನಟ್ಸ್ ಪೌಡರ್ ಪೂರ ಪೊತ್ತೊಂದಿಲ್ಲೇನ ಅಂಚನೆ ರಡ್ಡ ಬಗೆತ ಲಾಡುಲ ರೆಡಿ ಆಂಡ್ ಅದೇ ಆಂಟಿ ಅದೇ ಆಂಟಿ ರೆಡಿ ಆಂಡ್ ತೆಲ್ಪಲ ಆಂಟಿ ತಮ್ಮ ನಟ್ಸ್ಗೆ ಪೂರ ಫ್ರೈ ಮಂತೊಂದಿಲ್ಲ ತೂಂದು ಪರ್ನ್ಕಲು ಗೈಸುಲೆ ಮೂಲು ಪೋಹ ಲಾಡು ರೆಡಿ ಆಗ್ತದೆ ಪ್ಯಾಕಿಂಗ್ ಅವನುಂಟು ಸೊ ಒಂದು ಕಾಂಡೆ ಮಂತದಿತ್ತೆ ಮಧ್ಯಾಹ್ನ ಒಂಬತ್ತಂಡು ಅಂಚ ಅದು ಫುಲ್ ಚಪ್ಪೆ ಅಂಡ್ ಸೊ ಇನಿ ಇನಿತ ಇನಿ ಇನಿಕ್ಕೆ ಕಡ ಪುಡ್ದು ಬಿಡ್ಪುಂಡು ನಮ್ಮ ಅಂಚನೆ ಮೂರು ಮೆತ್ತದ ಮಾರ್ದಲ ಒಂಜಿ ಅರ್ಧ ಕೆಜಿ ರೆಡಿ ಆತಂತಲ್ಲಿ ಒಂದು ಮೆತ್ತದ ಮಾರ್ದು ಅಂಚನೆ ರೈಸ್ ಲಡ್ಡುನು ಒಂದು ಪ್ಯಾಕಿಂಗ್ ಮಂತೊಂದಿಲ್ಲೇರು ಒಂದುಲ ಕಾಂಡೆ ಮಲ್ತೀತೀನಿ ಸೊ ಇತ್ತೆ ಪೋಸ್ಟ್ ಪೋಪುಂಡು ಆನೆ ಆನಿದ ಲಡ್ಡು ಆನೆ ಆನಿಗೆ ಪೋಪುಂಡು ಎಂಗಲ ಸಾನ್ ಪಾಪ ಮಾತ್ರ ಇಡೀ ಪೋಕ್ರಿ ಮಂತೊಂದಿಲ್ಲ ಇದೀಕ್ಕ ಪೂರ ದೆತ್ತೆ ದಕ್ಕೊಂದಿಲ್ಲೇರು ಎಂಗಲ ಪೋಕ್ರಿ ದುಮೇಸಿ ಅಕ್ಲೆ ಪೂರ ಬೇಲೆ ಮಲ್ಪರ್ಲ ಬುಡ್ಪುನೆ ಇಜ್ಜಿ ಅತ್ತೆ ಸಾನ ಅಂಚನೆ ಸಿರ್ಲಾಕ್ ರೆಡಿ ಉಂಟು ನೆಕ್ ಸ್ಟಿಕ್ಕರ್ ಪಟ್ಟ ಅವಳು ಜಸ್ಟ್ ರೆಡಿ ಆಯ್ತು ಮಾತ್ರ ನನ್ನ ಪೂರ ಆಯ್ತು ಪ್ಯಾಕಿಂಗ್ ಸ್ಟಿಕ್ಕರ್ಸ್ ಪೂರ ನಾನು ಅವಳು ಎಂಗಲ ಸಾನ್ ಬಾಬಾ ತುಲೆ ಮೂಲ್ ಬತ್ತದ್ದು ಏತ ಪೋಕ್ರಿ ಮಲ್ಪೇರು ಪಂಡಕ್ಲೆ ಚೂರಿ ಚೂರ್ ಬೇಲೆ ಅನ್ಪರ್ ಬಿಡ್ ಪೂಜಾರ ಅತ್ತೆ ಸಾನು ದಾಯಿಗ್ ದಾಯಿಗ್ ರಕ್ಲೆ ಬೇಲೆ ಅನ್ಪರ್ ಬಿಡ್ ಪೂಜಾರ ಹಾ ಪಲ್ಲೆ ತುಲೆ ಕೈಟ್ ನೆಲ ಕಟ್ಲೆಂಡು ಹಾ ವೀಡು ಮಪ್ಪರೆಂಡು ಎರೆಗ್ ಎರೆಗ್ ವೀಡು ಅನ್ಪರೆಂಡು ಹ್ಮ್ ಎರೆಗ್ ಏ ನೇಣು ದಾದಿ ಬಾ ಚೂಲಿ ದೇಪುನ್ ದಿವ್ಯಾ ಇರಗ ಒಂದು ತೆಲ್ಪ್ ಮಲ್ಪುನ್ ನೆಲ ಕಟ್ಲೆದ ಚೂಲಿ ದೇಪುನ್ ತುಲಿ ಅದೇ ಸಾನ ನಮ್ಮ ಮಲ್ಪುನ ಈ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋಡಿತ್ತಂಡ ಸ್ಕ್ರೀನ್ ಒಂಜಿ ನಂಬರ್ ಪಾಡೊಂದುಲ್ಲ ತುಲೆ ಐಕ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ನಿಕಲೆಗ್ ನಿಕಲ್ನ ಆರ್ಡರ್ ಬತ್ತಿ ಪೆಟ್ಟಿಗೆ ಒಂಜಿ 2 ಡೇಸ್ ಎಂಕುಲು ನಿಕಲೆಗ್ ಡೆಲಿವರಿ ಮನ್ಪ ಸೊ ಲಡ್ಡೂಸ್ ಲಾತಿ ದಾಪಂಡ ಇತ್ತೆ ಮಸ್ತ್ ಶೆಕೆ ಐಕೋಸ್ಕರ ಜಾಸ್ತಿ ದಿನ ಎಂಕುಲು ದಿಯಾರೆ ಪೋಪುಜ ಐಕ್ ಎರೆ ಎರೆಗೆ ಏತೇತ್ ಒಂಜಿ ಪ್ಯಾಕ್ ಉಂಡ ಅವಿನ ಕಾಂಡೆನೆ ಮಲ್ತದು ಮಧ್ಯಾಹ್ನ ಪೋಸ್ಟ್ ಮಂತ್ ಬಿಡ್ಪ ನಿಕ್ಲೆಗ್ಲ ಫ್ರೆಶ್ ಫ್ರೆಶ್ ಎತ್ತಿಕಿಲ ಕಲ್ಲಾಪುಂಡು ಬೊಕ್ಕ ಈ ಶೆಕೆಕ್ ಹಾಳ್ ಆಪುಜಿ ಸೊ ನಮ್ಮ ಮಲ್ಪನ ಲಾಡು ಮಿನಿಮಮ್ ಒಂಜಿ ವಾರ ದೀವೊಲಿ ಒಂಜಿ ವಾರ ಜಾಸ್ತಿ ದಿಯಾರೆ ಆಪುಜಿ ದಾಪಂಡ ನಮ್ಮ ಪ್ರಿಸರ್ವೇಟಿವ್ ಪೂರ ಪಾಡುಜ ಅಂಚ ಅದು ಬೇಗ ಹಾಳಾಪುಂಡು ಇತ್ತೆ ಮಸ್ತ್ ದೊಂಬುಲೊಂಡು ಅಂಚ ಅದು ಪ್ಯಾಕಿಂಗ್ ಆದು ಪುನೇರ್ದವರ ಉಲಾರ್ದ ಶೆಕೆ ಬತ್ತದು ಫಂಗಸ್ ಪೂರ ಬರ ಸ್ಟಾರ್ಟ್ ಆಪುಂಡು ಐಕೋಸ್ಕರನೇ ಇತ್ತೆ ಒಂಜಿ ಕೆಲವರಿಗೆ ಡಿಲೇ ಆವೊಂದುಂಡು ಪಂಡ ಕೆಲವರಿಗೂ ಇತ್ತೆ ಮಲ್ಪುನ ಉಪ್ಪಡಿತ್ತಂಡ ಒಂಜಿ ನಟ್ಸ್ ಪೌಡರ್ ಉಪ್ಪುಜಿ ಐಕೋಸ್ಕರ ಅಕಲೆಗೆ ಏನ ಪೂರ ಬೋರ್ಡ್ ತುಲೆ ಅವಿನ ಆನಿ ಆನಿ ಮಲ್ತದು ಕಡಪುಡ್ದು ಬಿಡ್ಪಿನಿ ಮೇನ್ ಅದೇ ಲಡ್ಡು ಲಡ್ಡು ಹಾಳಾಪಿನೇರ್ದವರ ಕಾಂಡನೆ ಮಲ್ತದು ಮಧ್ಯಾಹ್ನ ಕಡಪುಡ್ದು ಬಿಡ್ಪ ಸೊ ಇಂಚಿನ ಹೆಲ್ದಿ ಫುಡ್ ನಿಕ್ಲೆ ತಿಕ್ಕೊಂದುಂಡು ಗೈಸ್ ಈ ಲಡ್ಡೂಸ್ ಮಾತ್ರ ತಂದೆ home made baby cereal ragi ಸರಿ nuts protein powder ಅಂಚನೆ ನ್ಯೂಟ್ರಿ ಮಿಕ್ಸ್ ಅಂಚನೆ moms is magic mix ಪಂಡ Horlicks Horlicks type ಅವು moms is magic mix ಪಂದ್ ಸೊ ಮಸ್ತ್ ಜನಕ್ಕೆ ಏನು ವರು ಚಾಕ್ಲೇಟೆಡ್ ಕಫ ಆಪುಂಡತೆ ಕಫ ಆಪುಂಡತೆ ಪಂದ್ ಸೊ ನಮ್ಮ ಯೂಸ್ ಮನ್ಪುನಿ pure cocoa powder ಅಂಚನೆ ನಮ್ಮ ಐಕ್ ಶುಗರ್ ಪಾಡುಜ ಜಾಗ್ರಿ ಪಾಡ್ನು ಶುಗರ್ the ಪಗತೆ ಜಾಗ್ರಿ ಪಾಡ್ನು ನಮ್ಮ ಅಂಚನೆ ನ್ಯೂಟ್ರಿ ಮಿಕ್ಸ್ ಗ್ಲ ಜಾಗ್ರಿಯೇ ಪಾಡ್ನು ಹೊಯ್ಕ್ಲ ನಮ್ಮ ಶುಗರ್ ಯೂಸ್ ಮನ್ಪುಜ ಅಂಚಾದ ನಿಕ್ಲೆ ಕಣ್ಣು ಮುಚ್ಚಿದೆ ತೊನೊಲಿ ಈ ಪ್ರಾಡಕ್ಟ್ಸ್ ಪೂರ ನ್ಯೂಟ್ರಿ ಮಿಕ್ಸ್ ಪರ್ಪರತೆ ಶೋಕುಂಡತೆ ಚಿಪಿ ಚಿಪೆ ಅದು ಅದೇ ಏ ಸಾನು ದಕ್ಕುಂದ ಏ ಸಾನು ತುಲೆ ಏತ ಪೋಕ್ರಿ ಮನ್ಪುನ್ ತುಲೆ ಎಂಕಲ ಬಂಗಾರೆ ತುಲೆ ಗೈಸ್ ಎಂಕಲ ಬರ್ಡೇ ಗಲ್ ಪೋಯೇರಿನಿ ತುಲೆ ದಾದ ನೀರ್ ಕಂಡ್ರೆ ಪೋಯರ್ ದೊಡ್ಡಗ್ ವಿಶ್ ಮಾಡ್ತಾರೆ ಸಾನ್ ನೀರು ವಿಶ್ ಮಾಡ್ತಾರೆ ಬರ್ಡೇಗ್ ದಾದನ ದೊಡ್ಡ ಪೋಪೀರ್ ಅಂಚಿಂಚಿ ತುಲೆ ಪೋಯರ್ ಕುಂಟು ಬತ್ತೋನ್ ಮತ್ತೆ ಅಂದ್ ಈರ್ ದಾದ ನಾಡು ತಟ್ಟೆ ಪಾಡ್ರೆ ಅಂಚಿಡ್ದು ಇಂಚಿ ಇಂಚಿಡ್ದು ಅಂಚಿ ಹಂದು ಮಸ್ತ್ ಬೋರ್ಡ್ ಅತಿ ಬಲಿ ದೀಕಾ ಬಲಿ ಒಯ್ಟ್ ಬರ್ಪುಂಡು ಪಕ್ಕಿ ಆ ಗೂಶಿಣ್ಯಾ ಬತ್ತೊಡೆ ನೀರೇ ಪತ್ತೊಂಪೋಪರಾ ಆ ಹಾ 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 ಪಕ್ಕಿಗೆ ದಾಲ ಒರಿಯು ಜಾನ್ ನೀರು ತುಲೆ ಗೈಸ್ ಅಲ್ತಿರ್ದು ಕೂಸೊಂಬತ್ತೀರಂಗಲ್ಲ ಸಾನ್ ಆ ಪಚ್ಚಿಂಡ ನೆದ್ದ ತಿಕ್ಕೊಂಡು ಪಕ್ಕಿಗೆ ನೀರು ದಾಲ ತಿಕ್ಕುಜಿ ಈರ ಬರಿಯಾರ್ ನೀರ್ ಮಾತ ಹಂಗಿಡುಂಡು ನೀರ್ ಮಾತ ಶೀ ಬಲಿ ದೀಕ ಪೊಯ್ ನಟ ದೀಪರಾ ನಟ ಬರ್ಪುಜಿ ಏಟು ದಂಡ ಹಿಡ್ದಿಕ್ಕ ಅದ ಬರ್ಪುಂಡು ಅಲ್ಪ ದೀಕ ಪೊಯ್ ಹೆಂಗೆ ಯಾನ್ ದೀಪೆ ಬೇಗ ಬಾ ನೀರ್ ಪರ್ರೆ ಬನ್ನಿ. ಕೋಡೆ ಅಂಕುಲ್ ಮೂಲ ದಂಡೆ ನೀರು ದೀತ ಬರ್ತ ನಿಜ ತೂಕ ಅಕಲೆ ಗೊತ್ತು ಜಾಂದು ಸೊ ಉಂಡು ಅಂತ ನೀರು ಅಂಚೆ ನೆಂಡು ಪಕ್ಕಿಲೆ ಗೊತ್ತಿಜ್ಜಿತ್ತು ದೀತಿನ ಅದು ಸಾನು ನೀರು ಪರ್ತುಜಿ ನಾನು ಪತ್ತುಜಿ ಪರುವತೆ ಪರು ಪರು ಪೋಯಾ ನಾಯಿ ನಾಯಿ ಪೊರ್ಚಿ ಅಂಚನೆ ನಮ್ಮ ಮಾಮ್ಸ್ ಕಿಚನ್ ಓಮದ ಮರ್ದದ ಪ್ರಿಪರೇಷನ್ ಲಾವರೆಂಡು ಐಕೋಸ್ಕರ ಓಮನ್ ಶೋಕ್ ಮಂದ್ ದೇಕದ ಮೂಲು ನುಂಗಾರ ದೀತಿರ್ತಾರೆ ಕತ್ತಿಪುರ ದೀತೇರ್ ಬರಿಟೆ ಪ್ರತಿ ಒಂಜೆಕ್ಲ ಕರ್ಬ ಬೋಡೆ ಈ ಮರ್ದು ಪುರ ಮಲ್ಪನಾಗ ನುಂಗಾವನ ಪತಿನ ನಮ್ಮ ಮರ್ದು ಮಲ್ಪನ ಜಾಗಡ್ಲ ಪರಿಟು ಪುರ ಕರ್ಬ ಬೋಡೆ ಅಂಚಂದು ಕತ್ತಿಂದೀತೇರು ಸೊ ಓಮಲ ನನ್ನ ನುಂಗೊಂಬತ್ತನೆ ಒಂದು ಮಲ್ಪರೆಂಡು ಮಾತ ಪೆದ್ಮೆ ದಿನಕ್ಲೆ ಮಲ್ತು ಕೊರ್ಪಿನ ಮರ್ದನ್ ನಮ್ಮ ಮಲ್ತೊಂದುಲ್ಲ ಗೈಸ ಎರೆ ಮಾತ ಗೊತ್ತು ಜಿ ವಿಷಯ ಊರೆರೆಗ್ಲ ಶೇರ್ ಮನ್ಪ್ಲೆ ಇತ್ತ ಪೆದ್ಮೆದಿ ಮರ್ದು ಪೂರ ಬಾರಿ ಕಮ್ಮಿ ಮಲ್ಪುನಿ ಇಲ್ಲಾಡು ಪೂರ ದಪಣ ದುಂಬು ಹಿರಿಯಕುಲು ಪೂರ ಮಂತು ಕೊರು ಅಂತೀರಿ ಬಟ್ ಇತ್ತದಕ್ಲೆ ಒಂಜಾ ಗೊತ್ತಿಪ್ಪುಜಿ ಇದಿನ ಹಿರಿಯಕುಲು ಉಪ್ಪುಜೇರು ಅಂಚಿನಕ್ಲೆ ಪೂರ ವಿಷಯ ಗೊತ್ತುಪುಜಿ ಕೆಲವರು ಎಂಕ್ ಕಾಂಟ್ಯಾಕ್ಟ್ ಮಂತ್ನಕುಲು ಕೆಲವರು ಮಸ್ತ್ ಮನ್ಪೇರು ಪಂಡ ಫಸ್ಟ್ ಪ್ರೆಗ್ನೆನ್ಸಿ ಎಂಕುಲು ದಾಲ ಮಾತ್ಲ ತಿಂತಿದೆ ಪಂಡ ಏರ್ಲ ಮಲ್ತು ಕೊರ್ಪಿನಕುಲು ಎತ್ತಿಜೇರು ಅಂಚ ಸೆಕೆಂಡ್ ಪ್ರೆಗ್ನೆನ್ಸಿ ಎಂಕುಲು ಈ ಮರ್ದನ್ ಪೂರ ತಿನ್ನೊಂದುಲ್ಲ ಪಂದ್ ಅವೇ ಮಸ್ತ್ ಜನ ಗೊತ್ತಿಪ್ಪುಜಿ ಅಂಚ ಅಂಚನೆ ಪೆದ್ಮೆದಿ ಮರ್ದು ಮಲ್ಪುಂಡು ಮಸ್ತ್ ಸುಲಭಲ ಇಜ್ಜಿ ತಿಕ್ಕೆಲ್ದ ಕೈತಲೆ ಕುಲ್ಲೋಡು ಮಸ್ತ್ ಬೆಚ್ಚಲ ಬೊಕ್ಕ ಜಾಗೃತೆ ಮಲ್ಪೋಡು ಚೂರೇ ಚೂರ್ ಮಿಸ್ಟೇಕ್ ಆಂಡ ಹುರ್ಕರ್ದು ಪೋಪುಂಡು ಇಜಿನ ದಾದಾಂಡಲ ಮರ್ದು ಹಾಳಾಪುಂಡು ಸೊ ಮಸ್ತ್ ಕೇರ್ಫುಲ್ ಆದ ನಮ್ಮ ಈ ಪೆದ್ಮೆದಿ ಮರ್ದನ್ ಮಲ್ಪೋಡು ಅಂಚ ಅದು ಏತ್ ಜಾಗ್ರತೆ ಮಂತಂಡಲ ಯಾವುಜಿ ಅಂಚನೆ ಕಡಪುಡ್ನಗಲ ಆತೆ ಪ್ರತಿ ಒಂಜಿ ಜನಕ್ಲ ನಮ್ಮ ಆಣಿ ಬೊಕ್ಕ ಮುಂಚಿನೊಂಜಿ ಪಾರ್ದ್ ಕಡಪುಡುವಾನೆ ದಪಂಡ ಓಡೇಡೆ ಪೂರ ಪೋಪುಂಡು ಬ್ಯಾಂಗ್ಳೂರು ಗೋವಾ ಅಂಚಿ ಪೂರ ಪೋತುಂಡು ನಮ್ಮ ಪಾರ್ಸೆಲ್ ಸೊ ಮಸ್ತ್ ಖುಷಿ ಆಪುಂಡು ಅಂಚಿ ಪೂರ ನಮ್ಮ ವಿಡಿಯೋಸ್ ಅನ್ನು ಪೂರ ತೂವೊಂದುಲ್ಲಾರು ಸಪೋರ್ಟ್ ಮಂತೊಂದುಲ್ಲಾರು ಸೊ ಮಸ್ತ್ ಖುಷಿ ಆಪುಂಡು ತೂಲೆ ನಿಕುಲು ಐನಾತ್ ಜನಕ್ ಪನ್ಲೆ ನಮ್ಮ ಪ್ರಾಡಕ್ಟ್ಸ್ ಪೂರ ಮಸ್ತ್ ಜನ ಪನೊಂದ್ಲ ಉಲ್ಲೇರು ಫಾರ್ ಎಕ್ಸಾಂಪಲ್ ಇತ್ತೆ ಹಳ್ಳಂಗಡಿ ಪಂಚಾಯತ್ ದಕುಲು ಒರ್ತಿ ನಮ್ಮಡ ಚೈತ್ರ ಪಂದಾರ್ದೆ ತೊನೊಂತೇರು ಪ್ರಾಡಕ್ಟ್ ಆರು ಇಡೀಕ ಪಂಚಾಯತ್ the air ಪೂರ ಸ್ಟಾಫ್ ನಕುಲು ಇರ್ತಲೆ ಅಕ್ಲೆ ಪೂರ ರೆಗ್ಲ ಪಂತೇರು ಸೊ ಅಕುಲು ಪೂರ ಇತ್ತೆ ಬೇಬಿ ಫುಡ್ ನಾವಡ್ ಲಡ್ಡೂಸ್ ಅವಡ್ ಉಪ್ಪಡು ಪೂರ ಒಂದೇನು ಪೂರ ಬೈ ಮಂತೊಂದುಲ್ಲೇರು ಅಂಚನೆ ಆರಂದತ್ತು ಮಸ್ತ್ ಜನ ನಮ್ಮ ಈ ಸುತ್ತಮುತ್ತದ ವೆಂಕಟರಮಣದ ಸುತ್ತದಾರು ಅಂಚನೆ ಬ್ಯಾಂಗ್ಳೂರು ಉಲ್ಲೇರು ಅಕುಲು ಪೂರ ಮಸ್ತ್ ಜನಕ್ಕೆ ಪನೊಂದುಲ್ಲೇರು ಮಸ್ತ್ ಜನ ಅಕ್ಲಿಡ್ದು ಥ್ರೂ ಅಕಲ್ನ ಕಾಂಟ್ಯಾಕ್ಟ್ ಥ್ರೂ ನಮಕ್ ಅಕುಲು ಮೆಸೇಜ್ ಮಂತೊಂದುಲ್ಲೇರು ಪ್ರಾಡಕ್ಟ್ ಬೈ ಬಂತೊಂದುಲ್ಲೇರು ವರ್ಡ್ ಆಫ್ ಮೌತ್ ಪನ್ಪೇರು ಗೈಸ್ ಅಂಚನೆ ಏತಾಪುಣಾತ್ ನಮ್ಮ ಮಲ್ಪನ ಪ್ರಾಡಕ್ಟ್ಸ್ ಮಸ್ತ್ ಜನಕ್ ಪನ್ಲೆ ಬೇಬಿ ಫುಡ್ ಬೊಕ್ಕ ಪೆದ್ಮೆದಿ ಮರ್ದು ಮೇನ್ ಆದ್ ತಿಕ್ಕೊಂದಿಜ್ಜಿ ಓಲ್ಲ ಸೊ ಹೈಜಿನಿಕ್ ಆದ್ ತಿಕ್ಕೊಂದಿಜ್ಜಿ ಸೊ ಐಕೋಸ್ಕರನೇ ಪನ್ನೊಂದುಲ್ಲೆ ನಮ್ಮ ಪ್ರಾಡಕ್ಟ್ ಸೇಲ್ ಆವಡೊಂದು ಪನ್ನೊಂದಿಜ್ಜಿ ಯಾನ್ ಸೊ ಮಸ್ತ್ ಜನಕ್ ಬೇಬಿ ಫುಡ್ ಇತ್ತೆ ನಮ್ಮ ಫಾರ್ ಎಕ್ಸಾಂಪಲ್ ದೆಕ್ಕದ ನುಂಗ ಪೂರ ಏಪ ಪೇರೆಂಟ್ಸ್ ನಕುಲು ಜಾಬ್ ಪೂರ ಪೋ ಅಂತಂದ್ರೆ ದೆಕ್ಕದ ನುಂಗಾರ ಪೂರ ಮಸ್ತ್ ಕಷ್ಟ ಅಂಚಿನಕ್ಲೆ ಪೂರ ಹೆಲ್ಪ್ ಆಪುಂಡು ಸೊ ಐಕೋಸ್ಕರನೇ ಪನ್ಪಿನಿ ಇತ್ತೆ ಫಾರಿನ್ ಪೋಪಿನಕುಲು ಫಾರಿನ್ ಸೆಟ್ಲ್ ಆತಿನಕುಲು ಬರ್ಪೇರು ಊರುಗು ಬತ್ತದ ಕಾಲ್ ಕಾಲ್ ಕೆಜಿ ದ ಪ್ರಾಡಕ್ಟ್ ದೆತೊನ್ ವೇರ್ ನಮ್ಮಡ ಬೊಕ್ಕ ಬಾಲಿ ತಿನ್ಪುನಂದಾಂಡ ಒಂಜೊಂಜಿ ಕೆಜಿ ಪತೊಂ ಪೋತಿನಲ ಉಂಡು ರೀಸೆಂಟ್ ಅದು ಪತೊಂ ಪೋಯೇರು ಫಾರಿನ್ ಪಂಡ ಫಾರಿನ್ ನಮ್ಮ ಕಡಪುಟ್ರೆ ಆಪುಜಿ ಮಸ್ತ್ ಪೋಸ್ಟ್ ಚಾರ್ಜ್ ಒಂಜಿ 500 600 ಮುಟ್ಟ ಕಡಪುಟ್ರೆ ನಮಕ್ ಆಪುಂಡು ಸೊ ಮಸ್ತ್ ವರ್ತ್ ತತ್ತಂದ ಆಪುಂಡು ಐಕೋಸ್ಕರ ಬತ್ತಿನಪಗ ಪತೊಂ ಪೋಪಿನಿ ಅಂಚ ಸೊ ತೂಲೆ ಕೊಡ ಕೊಡ ಪನೊಂದಿಲ್ಲ ನಮ್ಮ ಪ್ರಾಡಕ್ಟ್ಸ್ ಪೂರ ಬೋಡಿತ್ತಿನ ಈ ನಂಬರ್ಗೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಬೈ ಮನ್ಪ್ಲೆ ಗೈಸ್ ಸಪೋರ್ಟ್ ಮನ್ಪ್ಲೆ ಸಪೋರ್ಟ್ ನಿಕಲ್ನ ಮಸ್ತ್ ಅಗತ್ಯ ಗೈಸ್ ಇತ್ತೆ ಮುಲ್ಕಿ ಪೋಂದಿಲ್ಲ ನಮ್ಮ ಪೋಸ್ಟ್ ಆಫೀಸ್ಗೆ ರಾಜೇರ್ ಇಜ್ಜೇರು ಸೊ ರಾಜೇರ್ ಕುಡ್ಲ ಅಂಚ ಅದು ಲಡ್ಡೂಸ್ ಪೂರ ಉಂಡತೆ ಐಕೋಸ್ಕರ ಇನ್ನು ಪೋಸ್ಟ್ ಮನ್ಪೋಡೆ ಇಜಿನ ಹಾಳಾಪುಂಡು ಐಕೋಸ್ಕರ ಪೋಸ್ಟ್ ಆಫೀಸ್ಗೆ ಪೋಂದಿಲ್ಲ ಪೈ ಗೈಸ್ತಲೆ ಹಾಂಡು ಪೋಸ್ಟ್ ದ ಬೇಲೆ ಹಾಂಡು ರಾಜರ್ಲ ಬತ್ತೀರ್ ರಾಜರ್ ಫುಲ್ ಪ್ಯಾಚ್ ರಾಜರ್ ಕುಡ್ಲಾಡ್ದು ಯಾನ್ ಫೋನ್ ಮನ್ನ ಕರೆಕ್ಟ್ ಹಾಂಡು ಸೊ ಬತ್ತೀರ್ ಅಂತ ರಾಜರ್ನ ಮನಸ್ಸು ಹತ್ತಿಜಿದೆ ಯಾಕೆ ತೂವರೆ ಪೋಪಿನ ಮನಸ್ಸು ಅದೇ ಗೈಸ್ ಹೋಟೆಲ್ ಗೊತ್ತಾ ರಾಜರ್ನ ಪ್ಲೇಟ್ ಬಗ್ಗೆ ಬಗ್ಗೆ ತಂಡಿ ಸ್ಮೈಲ್ ಬರ್ತೀನಿ ಕೂಡ ಮೋನೆ ಬಡ ತನ್ನ ಪಾಪ ರಾಜರಿಗೆ ರಾಜರ ತುಲೆ ದಾಲ್ ಬೊಕ್ಕ ಇಂಜಿನಂದು ಎಂಜ ಸಲಾಡ್ ಬೊಕ್ಕ ಸಲಾಡ್ ಅತ್ತವು ಬೊಕ್ಕ ಗೀ ರೈಸ್ ಬೊಕ್ಕ ರೊಡ್ಡು ಪೀಸ್ ಮಲ್ಲ ಮಲ್ಲ ಕಬಾಬ್ ಬೊಕ್ಕ ಎಂಕೊಂಜಿ ಜ್ಯೂಸ್ ತುಲೆ ಶೋಕೊಂಡು ಸೇನಪ್ ಅಂದು ಮಾರೆ ಸೇನಪ್ ಉಪ್ಪುಂಡು ರಾಜರ್ನ ಮನಸಾನಟ ಯಾನಿತ್ತೆ ಮೆಲ್ಲ ಮೆಲ್ಲನೆ ಒಂಜಿ ಪರೋಡು ಒಂದು 7 ಅಪ್ ಅತ್ತು ಲೆಮನ್ ಅಪ್ ಲೆಮನ್ ಅಪ್ ಹಾ ಲೆಮ್ ಅಪ್ ಲೆಮನ್ ಅಪ್ ಅಂತ ಎಂಚಿನ ಬರ ಪುದರ್ ಉಂಡತೆ ಅಂಚ ಒಳ್ಳೆ ಒಳ್ಳೆ ರಾಜರ್ ಒಳ್ಳೆ ಒಳ್ಳೆ ಯಾನ ಜುನ್ಪೆ ಜೈ ನಿಕುಲ್ಲ ಒಳ್ಳೆ ಗೈಸುಲಿ ರಾಜರು ಸಣ್ಣ ಕಂಟಿ ವಾಡೊಂದುಲ್ಲೇರು ಕಂಟಿ ತುಂಡಾತಿನ ತುಂಡಾತ ಅಂದ್ ಸಣ್ಣ ಕಂಟಿ ತುಂಡಾದಿತ್ತಂಡು ಸತ್ತಲೆ ಕಂತಿರು ಬಾರಿ ಖುಷಿ ಬಾಬಾ ಸಾನಗು new bangle new bangle ಸಾನ ಶೋಕುಂಡೆ ಸಾನು ಖುಷಿಯಾನ್ ಶಾಮಿ ಜೋಜ ದೀದ್ ಬಲೆ ಬೊಲೆ ಶಾಮಿ ಜೋಜ ದಿಲೆ ಬಂಗಾರ ಇರೆ ದೀದ್ ಬಲೆ ಶಾಮಿಗ ಎಂಗಲ ಶಾನ್ ಬಾಬಾಗ ಅಂಗಿ ಬರ ದಾರ ಪಾಡ್ದಿ ಜಾತ ಶೆಕೆ ಉಂಡು ಓಪನ್ ಮಾಡ ಶಾಮಿಗೆ ದೀದ್ ಬಲೆ ಎದುರು ದಿಲೆ ಶಾಮಿ ಪೊಳ್ಳು ಕಡ್ದಿಲೆ ಪೊಳ್ಳು ಕಡ್ದಿಲ್ಲ ಶಾಮ ಪ್ಲೇ ಶಾಮಿ ಜಜಾ ಬನ್ನಿ ತೀರ್ಥ ಬರ್ಪಿನ ಕೊಡ ಸರಿ ಇಂಚೆನ ತೀರ್ಥ ಬರದೆತ್ತ ಬರ್ಪಿನ ಹೆಂಗನ ಸಾನ್ ಬಾಬಾ ಎಂಚಿನ ಜ್ಯೂಸ್ ಬರ್ಲಕ ಜ್ಯೂಸ್ ಬರ್ಲಕ ಬರ್ಪಿನ ತೀರ್ಥ ಅದೇ ಸಾನು ಸಾನುಗಿತ್ತೆ ಕಾಜಿ ಪಾಡ್ಗ ಬಾರಿ ಶೋಕುಂಡು ಮಾತ್ರ ಗಟ್ಟಿಲ ಉಂಡು ಕಾಜಿ they ಅಮ್ಮೇರು ಪಾಡೋಡ್ಗೆ ಪಾಡ್ಲೆ ಮರೆ ಇಂಚನ ಗೊತ್ತು ತೂಲೆ ಅವು ಅಡ್ಜಸ್ಟ್ ಅತಿ ಗೈಸ್ ಎಂಗಲ ಸಾನ್ ಬಾಬಾಗ ಕಾಜಿ ಪುರ ಪಾಡ್ದು ಬಾರಿ ಪೊರ್ಲಾಂಡ್ ಏ ಕೈಟ್ ಪುರ ದಾದ ಬರೆಯೋ ನೀನು ತಲೆ ಕಮೆಂಟ್ ಬಾಕ್ಸ್ ಪಾಡ್ಲಿ ಶೋಕುಂಡ ಅಂತ ಬಂದು ಕೇಳಲಿ ಸಾನ್ವಿ ಕೇಳಲಿ ಸಾನ್ವಿ ಶೋಕುಂಡ ಕೇಳಲಿ ಶೋಕುಂಡ. Ready, 1 2 3 start. Happy birthday to you, dear. Happy birthday to you. ಅವು ತಿನ್ಪುನತ್ತು ಐಟ್ ಬಿತ್ತುಂಡಿ ಅಮ್ಮ ಚೆರಿ ಇಟ್ಟು ಏ ಒಂದು ಅಂದ ಅಂದ ಉಪ್ಪಾಡವು ಬಾಲ್ಯ ಒಂದು ಮಾಡ್ತಂದಿಲ್ಲ ವೆಜ್ಜಿದ ಇದಕ್ಕೆ ನಮ್ಮ ಲಕ್ಕಿ ಕಮೆಂಟ್ ಅನುಷಾ ಪೂಜಾರಿ ಮೇರ್ಪಾಡ್ದಿರ್ waiting for your vlog dear sis ಅಂತ ಬಂದು. ಸೊ ಮಸ್ತ್ ಖುಷಿ ಆಪುಂಡು ನಿಕುಲು ನಮ್ಮ ವ್ಲಾಗ್ ಕಾತೊಂದು ಉಪ್ಪರ್ ಅಂದ್ ಪಂದ್ ಕೇನ್ನಾಗ. So thank you comment ಪಾಡ್ನೆಕ್. ನನ್ನ ನೆಕ್ಸ್ಟ್ ವ್ಲಾಗ್ ಏರ್ನ ಲಕ್ಕಿ ಕಮೆಂಟ್ ಬರ್ಪುಂಡು ಅಂತೂಕ ಆತನೆಟ stay tune. Tata bye.